ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಎಂಚೆಲ್ಲರ್ ಮಾತೆರ್ಲ ಸೌಖ್ಯನ ಯಾನಂತೂ ಮಸ್ತ್ ಸೌಖ್ಯಲ್ಲ. ಇನಿ ಯಾನು ಫಸ್ಟ್ ಮಲ್ಪುನ ಬೇಲೆ ಹೋಗುತ್ತಾ ಸುಜಾತ ಪನ್ಪುನಾರೀಗ ಹಾಯ್ ಪನ್ಪುನ ದೇಕ್ ಪಂಡ ಮಸ್ತ್ ದಿನದ ಬೊಕ್ಕ ಮಸ್ತ್ ವೀಡಿಯೋಸ್ ಇಡು ಹಾಯ್ ಪನ್ಲೆ ಎಲ್ಲಿದ್ದು ನಾವು ಲಾಗಡ್ ಅಂತ ಪನೊಂದಿತ್ತೇರು. ಬಟ್ ಯಾನ್ ಒಂಜಿ ವೀಡಿಯೋ ಆರೆಗ ಹಾಯ್ ಪಂದಿತ್ತೆ ಹೌದಾದ ಅನ್ಪಂಡು ಯಾನ್ ಆ ವೀಡಿಯೋ ಅಪ್ಲೋಡೇ ಮಲ್ದಿಚ್ಚಿ. ಯಾನೇನೊಂದುಲ್ಲೆ ವೀಡಿಯೋ ಹಾಯ್ ಮಲ್ದೆತ ದಯಗ್ ಕುಡೋಲ ಹಾಯ್ಕೇನೊಂದುಲ್ಲೇರು ಪಂದು. ಬಟ್ ಯಾನ್ ಬೊಕ್ಕನೇನ ಪಂಡೆ ಇಂಕ ವೀಡಿಯೋ ನಾನು ಅಪ್ಲೋಡೇ ಮಲ್ದಿಚ್ಚಿ. ಅದಕ್ಕೋಸ್ಕರ ಸಾರಿ ಪನೊಂದು ಬೊಕ್ಕ ಏನು ಪಣೊಂದಿತ್ತೇರು ಬಂಡ ಇನ್ನು ಲಾಗೇ ಅಂತ ಉಪ್ಪುಜಿ ಎಂದು ಪ್ರೀವಿಯಸ್ ಲಾಗ್ ಪಣೊಂದಿತ್ತೇರು. ಸೊ ಬೇಜಾರು ಮಲ್ಪೊಡ್ಚಿ. ಸೊ ಹಾಯ್ ಇರೇಗ ಬೊಕ್ಕ ಇನ್ನ ಪಂಡ ಅಂಚ ಪಂದು ಇನ್ನಿತ ಲಾಗ್ನ ಸ್ಟಾರ್ಟ್ ಮಲ್ತೊಂದುಲ್ಲ. ಇನ್ನು ಒಂಚೂರು ರ್ಯಾಂಡಮ್ ಅದು ವಿಡಿಯೋ ಶೂಟ್ ಮಲ್ಪು ಕಾಪದು ನೆನ್ನೊಂದುಲ್ಲ. ಸೊ ಇನ್ನಿತ ದಿನಟ್ಟೆ ಈನ ಪೂರ ಮಲ್ಪೆ ಅವೇನು ಪೂರ ನಿಂಗಲೊಟ್ಟಿಗೂ ಶೇರ್ ಮಲ್ಪೆ. ಅಂಚನೆ ಕೆಲವು ಜನ ನಿಗಲು ಕೇಂದಿನ ಕ್ವಶನ್ಗೆ ಕೆಲವು ಆನ್ಸರ್ ಮಲ್ಪರು ಉಂಡಿಂಕ್ ಅಂಚ ಅದು ಅವೇನು ಪೂರ ಇನ್ನಿತ ಲಾಗ್ಗಳು ಶೇರ್ ಮಲ್ಪೆ. ಸೊ ಅಂಚನೆ ಒಂಚು ಕೋಡೆ ಇನ್ಸಿಡೆಂಟ್ ಆಯ್ತು ನೈಟ್ ಅವೆಲ್ಲ ನಿಗಳೊಟ್ಟಿಗಿನಿ ತಾವು ಲಾಗಡೆ ಶೇರ್ ಮಲ್ಪೆ. ಓಕೆನಾ, ವ್ಲಾಗ್ ಸ್ಟಾರ್ಟ್ ಮಲ್ಪಗನ ದಾಸ್ತಿ ಲೇಟ್ ಮಲ್ಪಂಬಿಡ್ಚಿ. ಲೆಟ್ಸ್ ಗೆಟ್ ಎಂಕ್ಲಿಲ್ಲದ ಕುಕ್ಕನವರ ತೋಚ್ಪದು ಬಿಡ್ಪೆ ಏತ್ ಕುಕ್ಕ ಆತನ್ ಬಂದು. ಸೊ ತುಲೆ ಟಾಂಟಡಾನ್ ಕುಕ್ಕುದ ಉಂದೆ ಆತಂಡು ಮೂಲು. ಸೊ ಮೂಲ್ ಹತ್ತಂದೆ ತೋಚ್ಪವೆನಿಗೆ ಅಂತಲೇ ಫ್ರಂಟ್ ಕ್ಯಾಮ್ರಾ ಹಿಡ್ದು ಕೂಡ ಮೂಲೆ ಎನ್ನ ಮೈದುನ ಇನ್ನ ಮಲ್ದೆ ಗೊತ್ತಲ್ಲ. ಆಯ್ನ ಲೆಟರ್ನ ಬರೀತೆ ಆಯ್ನ ಪುದರ್ನ ಎನ್ನ ಕೊಕ್ಕು ಬಂದು ನೆಕ್ಸ್ಟ್ ಈತ್ ಆಯ್ತೊಟ್ಟಿಗೂ ಮೂಲ್ ಕೂಡ ಎಟ್ಟು ಕಲ್ಪಲ ಉಂಟು. ಸೊ ಸುಮಾರು ಆತನ ಅಂಚನೆ ಪೂಲ ಸುಮಾರು ಬಿಡ್ತು ನೀನು ನೆಕ್ಸ್ಟ್ ಸ್ವಲ್ಪ ಪೂರ ಬಿಡ್ತು. ಮೊರಣಿ ಒಂದು ಇನ್ಸಿಡೆಂಟ್ ಆದಿತ್ತಂಡು ದಾದ ಪಂಡ ಮೊರಣಿ ನೈಟ್ ಪೂರ ಜನ ಎಲ್ಲ ಜೆತ್ತಿತ್ತೀರಾ ಒರನ್ನೇ ಸೋನು ಮಸ್ತ್ ಜೋರುಡು ಕಲ್ಕ್ಯಲು. ಸೊ ಎಂಕುಲು ಪೋದು ಎನ್ನ ಮಾಮಿ ಅಂತೂ ಜೆತ್ತಿನರು ಲಕ್ಕು ಬೂರ್ದು ಲಕ್ಕದು ಪಂಡ ಲಕ್ಕದು ಆರು ಬಾಕಿಲ್ ಮಂತದ್ದು ಎತ್ತದು. ನೆಕ್ಸ್ಟ್ ಎನ್ನ ಮೈದುನಾಗ ಬಂದು ಆಯ್ಲ ಲಕ್ಕದು ಮೈತಿದ್ನ ಪೂರ ಲಕ್ಕಿ ಬೊಕ್ಕ ಎಂಕು ಗೊತ್ತಂಡು ಮೊಳ್ನ ಜೋರು ಸೌಂಡು ದಾದ ಸೌಂಡ್ ಅಂದು ಗೊತ್ತಿಜ್ಜಿ ಎಂಕ್ಲೆ ಪೋಡಿಗೆ ದ್ವಾರನೆ ಲಕ್ಕಿ ಬೊಕ್ಕ ತುಪ್ಪ ಮೊಳ್ನ ಮೂಲು ನೆಟೆ ಪೂರ ಗಾಯ ಅದು ಪೋತು ನೆಟೆ ಕೆಕ್ಕಿಲ್ಲಲ್ಪ ನೆಟೆ ಪೂರ ಗಾಯ ಮೊರಣಿ ಇತ್ತೆ ಕಮ್ಮಿ ಆತಂಡು. ಸೊ ತೂಪ ಅವೇನ ಪಿಲಿ ಬೊಯ್ದಿನ ಅಥವಾ ನಾಯಿ ಪಿಲಿ ಬಂತಿರ ತವ್ವ ಈನ ಅಂದು ಗೊತ್ತಿಜ್ಜಿ ಪಾಪ ಎಂಕು ಮಸ್ತ್ ಬೇಜಾರಾತಂಡು. ಎಂಕುಲು ಎಂದಿನೇನ ರೂಬಿ ಇಜ್ಜಾಲು. ಸೊ ಅಂಚದು ಎಂಕುಲು ಎಂದಿನ ಪಂಡ ರೂಬಿ ಇಜ್ಜೋಲು ರೂಬಿನ ಪಸಂ ಪೋಯಿರು ಬಂದು ಮೋಲೊಂಜಿ ಈನ ಕಲ್ಕೋಲ್ ಪಂಡ ಪೂರ ನಾಡು ಒಂದುಲ್ಲೋಲು ರೂಬಿ ಒಲ್ಲೋಲು ಬಂದು ಎಂಕುಲು ಎಂದಿನ ರಾತ್ರಿ ಇಡೀ ರೂಬಿನ್ಲೆ ಸಂಪೋತುಂಡು ಬಂದು ಮೂಲ್ ತೋರನ ಇಜ್ಜಲ್ ರೂಬಿ ಅಂಚದು ರೂಬಿನ್ಲೆ ಸಂಪೋತಿರಂದು ಎಂದಿನಿ ಮೊಲಿಗೆ ದಾಲ ಆತಿಜ್ಜಿ ಬಂದು ಎಂದಿನಿ ಪಂಡ ಅಲ್ಲೆಲ್ಲೆ ಸಂಪೋಯಿರತ್ತ ಈಗ ಮೋಲ್ ಕಲ್ಕೊಂದುಲ್ಲೋಲು ಬಂದು ಎಂದಿನಿ ಬೊಕ್ಕ ತೂಪ ಮಾರ್ನಿಂಗ್ ಇಪ್ಪಡಿತೆ ಅಲ್ಲೆಲ್ಲೆ ಸೊಂಪೋಯ ಮಸ್ತ್ ಬೇಜಾರಣ್ಯ ರಾತ್ರಿ ಪೂರ ಬುಲ್ದೆ ರೂಬಿನ್ಲೆ ಸೊಂಪೋತೆರು ರೂಬಿ ಇಜ್ಜೋಳು ಬಂದು ಬೊಕ್ಕ ತೋಪೆ ಪಗೆಲ್ಲಿಡು ಕಾಂಡೆ ಲಕ್ಕಿ ಕೂಡಲೇ ಮಾಮಿ ಪಂಡೇರು ರೂಬಿ ಬತ್ತೋಲು ಬಂದು ಬೊಕ್ಕ ತೂಪೆ ಕಾಂಡೆ ಮೋಲ್ನ ಕೆಕ್ಕಿಲ್ಡು ನೆಟೆ ಮಾತ ಪೂರ ಒಂದು ನೆತ್ತಿರ್ದ ಕಲೆ ಬೊಕ್ಕ ನೆಟ್ಟೆನೆ ಅವು ನಾಯಿ ಪಿಲಿ ಮತ್ತು ಬತ್ತನ ನೆಟ್ಟೆನೆ ಪತ್ತುನತ್ತ ಚಿರತೆನೆ ನನಗೆ ಗೊತ್ತಿಚ್ಚಿ ಸೀದಾ ನೆಟ್ಟೆನೆ ಪತ್ತದು ಮೋಲ್ ಪೂರ ನೆತ್ತಿರು ಮೋಲ್ನ ಎಂಕ ಗೊತ್ತಿಜ್ಜಿ ಮೊಲೆನ ಪತ್ತರ ಬೈದಿನಿ ಬಂದು ಬೊಕ್ಕ ಒಬ್ಬ ಯಾನೊಂಜಿ ಏತು ಬುಲ್ದೆ ಬಂಡ ನೀ ಎಂಕ ಒಂಜಿ ಯಾನ್ ಅಲೆಗಲ್ಲೆ ಸೊಂಪೋನಕಲೆ ಯಾನ್ ಬುಲ್ದೆ ಅಲ್ಲಿ ಪೋತೋಲು ಬಂದು ಆಂಡಲ್ಲ ಎಂಕೊಂಥರ ಬೇಜಾರು ಮೊಲೆಲ್ಲೆ ಸೊಂಪೋರ ಪಂದಿತ್ತುಂಡ ಪಂದು ಇಂಕ ಬೇಜಾರಂಡವರ ಅಂಚದು ಮೊಲೆನು ಬೊಕ್ಕ ಪತ್ತೊಂದು ಯಾನು ಮೊರಣಿ ಬುಲ್ದೆ. ಸೊ ಅವೊಂಜಿ ಕ್ಲಿಪ್ಪಿಂಗ್ಸ್ ನಿಗ್ಲಿಕ್ಕೆ ಪಾಡ್ವೆ ತೂಲೆ. ಸೊ ಬೇಜಾರ ನೆಟ್ಟೆ ತುಲೆ ನೆಟ್ಟೆ ಮತ್ತು ನನ್ನ ಲಂಚನೆ ಉಂಡಲ್ಲ ಕಲೆ ಮಾತ. ಸೊ ಎನ್ನ ಬಂಗಾರವು ಇಂಕ ಬೋಡವು ಏಪೆತ್ತಂಡಲ್ಲ ಎನ್ನ ಮುದ್ದು ಇಂಕ ಇಷ್ಟ ಅಲ್ಲಿ ಎತ್ತು ಪಂಡಲ ಇಂಕ ಆತ ಇಷ್ಟ ಅಲ್ಲ. ಸೊ ಅಲ್ಲಿ ಪಂದು ಇಂಕ ಆಪುನಿಜ್ಜಿ. ಸೊ ಇತ್ತೆ ಡೈಲಿ ಅಲ್ಲಿಗ ಸೇಫ್ಟಿ ಮಲ್ತದೆ ಜೆಪ್ಪಡಾದೆ ಅನ್ಪೋದು ಜೆಪ್ಪುನ ಓಲಂಡ ಕುಡಾರ ಪಸ ಪೋಪುನ ಪಂದು ಇಂಕ ಪೋಡಿಗೆ ಅಂಚದು ಅಲ್ಲಿ ಪೂಜೆ ಒಂಚೆಂದು ರೀಲ್ಸ್ ಅಪ್ಲೋಡ್ ಮಲ್ತಿತ್ತೆ ಐಟ್ ಮಸ್ತ್ ಜನಕ್ಕೆ ಏನೊಂದಿತ್ತಾರೆ ನನ್ನ ಸ್ಯಾರಿದ ಬಗ್ಗೆ ಮಸ್ತ್ ಜನಕ್ಕೆ ಎಂದಾರ ಲಿಂಕ್ ಸೆಂಡ್ ಮಲ್ಪಲೆ ಅಂಚೆ ಇಂಚ ಬಂದು ಅವು ಮರಣಿಯೇ ವೀಡಿಯೋಸ್ ಪರ ಮಲ್ಪೊಟ್ಟಿತ್ತಂಡು ಹಿಂಗೆ ಮದತ್ಕೊಂಡು ಇಂಚ ಮಲ್ಪರ ಆಯ್ಜಿತ್ತೆ ನೆನಪತ್ತೆ ಮುಂಚೆ ಕಮೆಂಟ್ಸ್ ಓದುನಾಕ ಇತ್ತೆ ನೆನಪಂಡು ನಿಂಗಳ ಕೆಲವು ಕ್ವಶನ್ಸ್ ಮತ್ತು ಕೆಲವು ಪೆಂಡಿಂಗ್ ನಾನು ಆನ್ಸರ್ ಮಲ್ಪರ ಅಂಚದು
ಸ್ಯಾರಿದ ಬಗ್ಗೆ ಪನ್ ಕಾಂಚನೆ ಲಾಗ್ಡ್ ಆ ಸ್ಯಾರಿನ ತೋಚ್ಪಾಲೆ ಪಣ್ಣು ನಿತ್ತಾರೆ ಅವ್ನು ಆ್ಯಕ್ಚುಲಿ ಅದು ಆಫ್ಲೈನ್ ಅಡ್ಗೆ ತೊಂದಿನ ಆನ್ಲೈನ್ ಅಡ್ಗೆ ತೊಂದಿನ ಅತ್ತಿಯಾನ ಅವು ಆ ಸ್ಯಾರಿಗೆ ತೋರ್ಸಣ್ ಗೊತ್ತಾ 3-4 ಇಯರ್ಸ್ ಅಂಡವು 3-4 ಇಯರ್ಸ್ ಬ್ಯಾಕ್ದ ಸ್ಯಾರಿ ಅವು ಅವೆನ್ನ ಮೆಗ್ಗನ ಉಪನಯನ ಎತ್ತಂಡ ಅಪ್ಪಾಗ ಯಾನ್ ಮೋಸ್ಟ್ಲಿ ಫಸ್ಟ್ ಪಿ ಯು ಸಿ ಸೆಕೆಂಡ್ ಪಿ ಯು ಸಿ ಇತ್ತೇನದನ್ನ ಡಿಗ್ರಿ ಮುಗಿದ 3 ವರ್ಷ ಅಂಡ್ ಮೋಸ್ಟ್ಲಿ ಸೆಕೆಂಡ್ ಪಿ ಯು ಸಿ ಫಸ್ಟ್ ಪಿ ಯು ಸಿದ ಒಂದಿಟ್ಟು ಆತಿನ ಉಪನಯನ ಸೊ ಒಂಚದು ಆ ಸ್ಯಾರಿದ ಬಗ್ಗೆ ಏನು ಇತ್ತಾರೆ ನಂಡಲ್ಲ ಎಲ್ಲ ಅಂಚನೆ ಉಂಡು ಇಂಕ ಇಷ್ಟ ಸ್ಯಾರಿ ಆಯ್ಕೆ ಆತು ಪೊರ್ಲು ಮಂತದ್ದು ಇವು ಒಂದೇ ಅವೇನು ಸೊ ನಿಕ್ಲಿಗೆ ಲಾಗಡೆ ತೋಚ್ಪಾಲೆ ಪನ್ ಇತ್ತಾರೆ ಸೊ ತೋಚ್ಪಾವಿತ್ತೆ ಸೊ ಒಂದು ನಿಗಲ್ಕೆ ಎಂದಿನ ಅಂಚಿತ್ನ ಸ್ಯಾರಿ ಎಂತೆಲ್ಲ ಮಸ್ತ್ ಖುಷಿ ಅಪ್ಪು ಇಂಚಿತ್ನ ಸ್ಯಾರಿ ತುನಾಗ ಬೊಕ್ಕ ಬೇತೆ ಓ ಸ್ಯಾರಿಗೆ ತೊಂಡಲ್ಲ ಅಂಡತ್ತ ನೆಕ್ ರೀಪ್ಲೇಸ್ ಮಾಡ್ಪಾರೆ ಅಪ್ಪು ಪನ್ಪರತ್ತ ಅಂಚಿತ್ನ ಸ್ಯಾರಿ ಒಂದು ನಿಂಕ ಮಸ್ತ್ ಖುಷಿ ಅಪ್ಪುಂಡು ಬೊಕ್ಕ 5 ನಿಮಿಷ ತಾರೆ ಅಪ್ಪುಂಡು ಒಂದು ಯಾನು ಓಲ್ ಬೈ ಮಲ್ದಿನ ಪಂಡ ಜಯಲಕ್ಷ್ಮಿ ಉಂಡತ್ತ ಜಯಲಕ್ಷ್ಮಿ ಸಿಲ್ಕ್ ಸ್ಯಾರಿ ಅವು ಇತ್ತದತ್ತು ಓಲ್ಡ್ ಜಯಲಕ್ಷ್ಮಿ ಸಿಲ್ಕ್ ಸ್ಯಾರಿ ಇತ್ತಂಡ ಇತ್ತ ನೀವು ಆತಿತ್ತ ರೇಟ್ ಪೂರ ಜಾಸ್ತಿ ಇಪ್ಪುಂಡು ಎಂಕೊಲ್ಕೆ ತನ್ನಾಕ ಒಂಜಿ ನೆಕ್ 2,000 ಕೊಡ್ತೇನೆ ಅಥವಾ 1,000 ಕೊಡ್ತಾನೆ ನಿಂಗೆ ಗೊತ್ತಿಜ್ಜಿ ಅಪ್ಪ ಮತ್ತೆ ಕಮ್ಮಿ ಇತ್ತಲ್ಲ ಪ್ರೈಸ್ ಮಾತ ಕಾಸ್ಟ್ಲಿ ಅದ ಪೂರನ ಸಾರಿ 3-4 ಇಯರ್ಸ್ ಬ್ಯಾಕ್ ಮಸ್ತ್ ಕಾಸ್ಟ್ಲಿ ಇತ್ತೀಜಿ ಕಮ್ಮಿ ಇತ್ತಲ್ಲ ಐತ ಮತ್ತೆ ಕಾಸ್ಟ್ಲಿ ಅದ ಸೊ ಡಿಸೈನ್ ಕೇಳಿತ ಮಸ್ತನ ತೋಚ್ಪಾಳೆ ಇಂಚ ಡಿಸೈನ್ ಸ್ಯಾರಿಗೆ ಆ್ಯಂಡ್ ಸಿಂಪಲ್ ಸ್ಯಾರಿ 5 ವರ್ಷ ಒಂದೊಂದೇ ಡಿಸೈನ್ ಇಂಚ ಡಾಟ್ ಬರ್ಪುಡು ಸೊ ನೀನು ತೋಚ್ಪವು ನಾನು ಇಂಚ ಸೊ ನೆಕ್ ಮಸ್ತನಕ್ಕೆ ಏನೊಂದಿತ್ತಾರೆ ಸೊ ಹಿಂಗೆ ಪೊರ್ಲು ತೋಜು ನನ್ನ ಮಸ್ತನ ಕಮೆಂಟ್ ಬಂದಾರ ಥ್ಯಾಂಕ್ ಯು ಸೋ ಮಚ್ ಆ ಬ್ಲೌಸ್ ಮಸ್ತನ ಹಿಂಗೆ ಏನೊಂದಿತ್ತಾರೆ ಸೊ ಆಯ್ತಾ ಬ್ಲೌಸ್ ಹಿಂಗೆ ಮಸ್ತನಕ್ಕೆ ಏನೊಂದಿತ್ತಾರೆ ಒಂದುವೇ ಬ್ಲೌಸ್ ಆಯ್ತನಕ 4 ಇಯರ್ಸ್ ಆಂಡು 4 ಇಯರ್ಸ್ ಆಯ್ಬೇಕು ಅವಸ್ಥೆ ಗೊತ್ತಿಪ್ಪು ಆತ ನೆಕ್ಸ್ಟ್ ನೆಟೆ ಉಂಡತ್ತ ಬ್ಯಾಕ್ ಬರ ಒಂದಿತ್ತಲ್ಲ ಈನ ಪಂಡ ಡಿಸೈನ್ ಬೊಕ್ಕನಿಕ್ ಇನ್ನನ ಇಪ್ಪುಣತ ಜುಮ್ಕಿ ಅವು ಮತ್ತೆ ಇತ್ತ ನಿಕ್ ಬಟ್ ಇತ್ತ ಓಲೆ ಇಚ್ಚಿ ಪೂರ ಕಟ್ಟಾತನ್ ಕಾಲಿ ಬಲ್ಲು ಮಾತ್ರ ಉಂಡು ಆಂಡಲ ಹೆಂಗೆ ಇಷ್ಟ ಪಡೊಮ್ಮೆ ಈ ನನ್ ಗೊತ್ತಿಚ್ಚಿ ಬೊಕ್ಕ ಇತ್ತದ ಟ್ರೆಂಡ್ ಉಂಡತ ಏರ್ಲ ನಿಂಗಳು ಫ್ರಂಟೆಡ್ ಗುಬ್ಬಿದಿಯರ್ ಬಲ್ಲಿ ಇತ್ತದ ಟ್ರೆಂಡೆಡ್ ಏರ್ಲ ಫ್ರಂಟೆಡ್ ಗುಬ್ಬಿ ದೀಪುಜೇರ್ ಬ್ಯಾಕಡೆ ಗುಬ್ಬಿ ದೀಪುಣ ಇಂಚದ ಬೊಕ್ಕ ಇಂಚ ಬರ್ಪುಂಡು ಬೋಟ್ ನೆಕ್ ಅನ್ಪೇರ ಈ ನನಗೆ ಗೊತ್ತಿಚ್ಚಿ ಸರಿ ಅದು ಅಂಚದು ಇಂಚ ಬರ್ಪುಂಡು ನೆಕ್ಸ್ಟ್ ನೆಕ್ ಒಂದು ಬೆಲ್ಟ್ ಬರ್ಪುಂಡು ಮರಣಿದ ರೀಲ್ಸ್ ಅಡಿ ಅಂಕ ಬೆಲ್ಟ್ ಪಡ್ರ ನೆನಪಿಚ್ಚಿ ಯಾನು ಸೆರಗನೆ ಸೊಂಟದ ಜರ ಬಲ್ಲಿ ಬಂದು ಪೂಲ ಮುಚ್ಚುದೀತೆ ಸೊ ನೆಟ್ ಬೆಲ್ಟ್ ಇತ್ತಂಡ ಬೊಕ್ಕ ನೆನಪಾಣಿ ಬೆಲ್ಟೆ ಪಾಡ್ದು ಯಾ ಸೆರಗಡು ಮುಚ್ಚಿನ ಹಿಡ್ದು ಬಂದು ಸೊ ಇದಕ್ಕೆ ಏನೋ ಇತ್ತಾರೆ ಸೊ ಆಯ್ಕೆ ಆನ್ಸರ್ ಮಾಡ್ದೆ ನೆಕ್ಸ್ಟ್ ಸುಮಾರು ಬೇಲೆ ಉಂಡು ಈ ವೀಕಡೆ ಇಂಕ್ ಪಂಡ ನೆಕ್ಸ್ಟ್ ವೀಕಡೆನ ಫ್ರೆಂಡ್ನ ಈ ಸ್ಯಾಟರ್ಡೇ ನಮ್ಮ ಪೋಪ ಅಂಚದು ಈ ವೀಕಡು ಮಸ್ತ್ ಬೇಲೋಣೆ ಇಂಕ ಅಂಚಿಂಚಿ ತಿರ್ಗರಣೆ ಮಸ್ತ್ ಉಂಡು ಬೊಕ್ಕ ಸ್ಯಾರಿ ಪೂರ ಅವು ಪಾಡ್ ಮುಂದೆ ಕನ್ಫ್ಯೂಷನ್ ಅಡುಲ್ಲ ಅವಳ ಕ್ಲಿಯರ್ ಆತಿಜ್ನಲ್ಲ ಬೊಕ್ಕ ಶೆಕೆ ಆತ ಅಂಚದು ಎಂಕೊಲು ಆ್ಯಕ್ಚುಲಿ ನೋಡೋದು ಪಂಡ ಎಂಕೊಲು ಚೂಡಿದಾರ್ ಪಾಡ್ಗ ಪಂದೆಂದಿನ ಬಟ್ ಯಾನೆಂದಿನ ಆ್ಯಕ್ಚುಲಿ ಅದು ಯಾನೆಂದಿನ ಏರ್ಲ ಎಂದಿನತ್ ಯಾನೆಂದಿನ ಸ್ಯಾರಿ ಬೊರ್ಚಿ ಈ ಸರಿ ಅಂಡಲ್ಲ ಚೂಡಿದಾರ್ ಪಾಡೋಡು ಬಂದು ಬಟ್ ಎನ್ನ ಫ್ರೆಂಡ್ಸ್ ಪೂರ ಪಲ್ಲೆ ಕೈನ ಗೊತ್ತಾ ಅಲ್ಲಿ ನಾ ಹೊರ್ತಿನೇ ಮದ್ಮೆ ಪಂಡ ಈತು ಕ್ಲೋಸ್ ಇಪ್ಪು ಮದ್ಮೆ ಅಲ್ಲಿ ನಾ ಹೊರ್ತಿನೇ ಅಂಚದು ಪೂರ ತುತ್ತೊಡೆ ತುತ್ತುಕನಿ ಪಂಡೇರು ಅಂಚದ ಅಕುಲ್ ಪೂರ ತುತ್ತನಾಗ ಇಂಕ್ ಆಪುಜಿ ಆಪುಜಿ ಪಂಡ ಅಕುಲ್ ಪೂರ ಸ್ಯಾರಿ ತುತ್ತಿ ಬೊಕ್ಕ ಇಂಕ್ ಸರಿ ಆಪುಜಿ ಚೂಡಿದಾರ್ತು ಪಾಡ್ರಿಂಗ ಬೊಕ್ಕ ಅಲ್ಪ ಅಕಲ್ನ ಊರುಡು ಮತ್ತು ಶೆಕೆ ಜಾಸ್ತಿ ಅಂಚದು ತೂಕ ಪಣೊಂದುಲ್ಲೇರು ಅಂಚದು ಸ್ಯಾರಿ ಪೂರ ಸೆಲೆಕ್ಷನ್ ಅವನುಂಡು ಮತ್ತೆನ್ನಲ್ಲ ಅಂಚದು ಪೂರ ಮಲ್ತಿಪ್ಪು ಎನ್ನ ಸ್ಯಾರಿಡು ಓ ಪಾಡ್ಡು ಬಂದು ಟೆನ್ಷನ್ ಇಡಲ್ಲ ನನ್ನಲ್ಲ ಅಂಚದು ಇತ್ತೇನಿ ಪೂರ ಮಲ್ಪೊಡು ಅಂಚನೆ ಡ್ಯಾನ್ಸ್ ಉಂಡು ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಲ್ಪೊಡು ಏಪ ಟೈಮ್ ಇಜ್ಜಿ ಅಂಚನೆ ಪೂರ ಪೋದು ತೂಡು ಹೇರ್ ಕಟಿಂಗ್ ಮಲ್ಪೊಡು ಬಂದುಲ್ಲೆ ತುಲೆ ಅವಸ್ಥೆ ತುಲೆ ಹೇರ್ದ ಸೊ ತೂಡು ಈತು ಶಾರ್ಟ್ ಆತನಲ್ಲ ಹೇರ್ ಕಟಿಂಗ್ ಇನ್ನ ಮಲ್ಪೋರ್ಕೆ ಏನೊಲಿ ನಿಗಲ್ಲ ಇಜ್ಜೆನ್ನ ಮಲ್ಪೋಡೆ ಆಪುನ್ ಪಂಡ ಸ್ಪ್ಲಿಟ್ ಆತನ ಮಸ್ತ್ ಹೇರ್ ಅದಂತ ಗೊತ್ತಿಜ್ಜಿ ಮನಿ ಇಜ್ಜಿ ಅದಂತ ಗೊತ್ತಿದ್ದೆ ಎಂದಕ್ಕೆ ಪೂರ ಮನಿ ಆವಡು ಅಂಚನೆ ಅದ ಮಲ್ಪುನ್ ಗೊತ್ತೊಂದಿಜ್ಜಿ ಇತ್ತ ನೈಟೇ ಸುಧಾ ತುಂಬೋಡಿತ್ತೆ ಅಂಡ್ ನೆಕ್ಸ್ಟ್ ಬ್ಲಾಗ್ನೇ ಬೊಕ್ಕ ಮಿನಿ ಕಂಟಿನ್ಯೂ ಮಲ್ಪಸ್ ಈತ ನೋಡಿತ್ತೆ ನಿಕ್ಲಿಗೆ ಸೊ ಒಂದು ಪಂಡೆ ಬೊಕ್ಕ ಟ್ಯಾನ್ ರಿಮೂವಲ್ದ ಪೂರ ಮಸ್ತ್ ಕೇಂದ್ರ ನಿಂಗೆ ರಿಕ್ವೆಸ್ಟ್ ಮಲ್ತೊಂದು ನಂಚಿನ ವೀಡಿಯೋ ಮಸ್ತ್ ಉಂಡು ಬಟ್ ಹಿಂಗೆ ಮಲ್ಪರ ಪುರ್ಸೋತಿಜ್ಜಿ ಈ ವೀಕಡಂತ ಏನಲಾಕಿ ನೋಡ್ಚೆ ನಡೆದು ನೆಕ್ಸ್ಟ್ ವೀಕಡ್ದು ಮದ್ವೆ ಪೂರ ಮುಗಿಬಾರ್ದು ಬತ್ತಿ ಬೊಕ್ಕ ಪಾಡುವೆ ಓಕೆನಾ ಸೊ ನೆಕ್ಸ್ಟ್ ಬೊಕ್ಕ ಏನು ವ್ಲಾಗ್ನ ಕಂಟಿನ್ಯೂ ಮಲ್ಪೆ ಬ್ರೇಕ್ಗೆ ತಂದು ನೆಕ್ಸ್ಟ್ ಲಾಗ್ನ ಕಂಟಿನ್ಯೂ ಮಲ್ತೊಂದುಲ್ಲ ಯಾನು ಜೆತ್ತಿಜಿ ಇಂಚನೆ ಎಡಿಟಿಂಗ್ ಮತ್ತು ಮಲ್ತೊಂದಿತ್ತೆ ನೆಕ್ಸ್ಟ್ ಲಾಗ್ ಕಂಟಿನ್ಯೂ ಮಲ್ಪು ಕಾಪನ್ ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲ ಬೊಕ್ಕ ಒನ್ ಮೋರ್ ಥಿಂಗ್ ಏನಪ್ಪ ನೋಡಿತ್ತನ್ ಪಂಡೆ ಇನಿ ಅಪ್ಪು ಸರ್ನ ಬರ್ಡೇ ಸೊ ಅಂಚಾದಾರೆ ಕೊಂಚ ವಿಶ್ ಮಲ್ಪೊಡಿತ್ತೆ ನಿಂಕ್ ವಿಶ್ ಯು ಮೆನಿ ಮೋರ್ ಹ್ಯಾಪಿ ರಿಟರ್ನ್ಸ್ ಆಫ್ ದ ಡೇ ಅಪ್ಪು ಸರ್ ಫಾರ್ ಎವರ್ ಮೈ ಹಾರ್ಟ್ ಎಂಕ್ ಏಪಲಾರು ಎನ್ನ ಫೇವ್ರೇಟ್ ಒರಿಯೊರಿಯಾಗ ಒಂಜಿ ಹೀರೋ ಬಂದಿತ್ತು ಬೇಡತ್ತ ಸೊ ಎನ್ನ ಹೀರೋ ಅಂಚನೆ ಯಾನ್ ಆಲ್ಮೋಸ್ಟ್ ಇಲ್ಲಕ ಎನ್ನ ಬೆಸ್ಟ್ ಫ್ರೆಂಡ್ ಹೊರ್ತಿಲ್ಲೋ ಅಲೆಗ್ಲ ಅಪ್ಪು ಸರ್ ಪಂಡ ಫೇವ್ರೇಟ್ ನೆಕ್ಸ್ಟ್ ಎನ್ನ ಅಕ್ಕಗ್ಲ ಅದೇ ಅಪ್ಪು ಸರ್ ಪಂಡ ಫೇವ್ರೇಟ್ ಸೊ ನಮ್ಮ
ಎಂಚ ಗೊತ್ತಾ ಅಪ್ಪು ಸರ್ ತೀರಿ ಬೊಕ್ಕ ಕೆಲವು ಜನ ಆಯ್ತು ಅಕಲ್ ಆರ್ನ ಫ್ಯಾನ್ಸ್ ಆತಿರ್ಪಂಡ ಆರ್ ಹೆಲ್ಪ್ ಮಲ್ತಿನ ತೂದು ಆರ್ನ ಗುಣ ಗೊತ್ತಾದು ಕೆಲವು ಜನ ಆರ್ನ ಫ್ಯಾನ್ಸ್ ಆತಿರ ಬಟ್ ನಮ್ಮ ಎಂಚ ಗೊತ್ತಾ ಆರ್ ಅಪ್ಪು ಸರ್ ತೀರೋಡು ದುಂಬು ನಮ್ಮ ಫಾರ್ ಎವರ್ ಏಪಲ್ ಆರ್ನ ಫ್ಯಾನ್ಸ್ ಓಕೆ ಅಂಚ ಅದು ಆ ಸೈದಿರ ನಂಗೆ ಏಪಲ ಫೀಲ್ ಆಗ್ಬಿಡ್ತಾ ಪಂಡ ಎನಿ ಟೈಮ್ ಅನ್ನ ಫಿಲ್ಮ್ ಬರೋಂದಿಪ್ಪು ತೂವೊಂದಿಪ್ಪೋ ಏಪಲ ನಮ್ಮನೊಟ್ಟಿಗೆ ಇಪ್ಪುವೇರು ಪಂದ್ ನಮ್ಮ ಫೀಲ್ ಮಲ್ತೊಂದ ಅಂಚ ಅದು ಆರ್ ಸೈಪುನ ದಿನಲ ಆತೆ ನಮ್ಮ ಮಸ್ತ್ ಎಮೋಷನಲ್ ಆದಿತ್ತ ಬೊಕ್ಕ ನಂಬರಿಗೆ ಆಯ್ತು ಜನ ಎಂಕ್ ಬೊಕ್ಕ ನನ್ನ ಫ್ರೆಂಡ್ ಬೆಸ್ಟ್ ಫ್ರೆಂಡ್ಗೆ ಮಸ್ತ್ ಎಮೋಷನಲ್ ಆದಿತ್ತ ನಮ್ಮ ಸೊ ಯಾನುಂಚಿ ನಿಕ್ಲಿಗೆ ಪನ್ ಪೈನ ಪಂಡ ಯಾನು ಆರು ತೀರ್ನಾಗ ಒಂದು ಸೆಕೆಂಡ್ ಪಿ ಸಿ ಫಸ್ಟ್ ಪಿ ಸಿ ಇತ್ತೆ ಮೋಸ್ಟ್ಲಿ ಆರು ಈ ಅಕ್ಟೋಬರ್ಗೆ ಬತ್ತಂಡ ಅಕ್ಟೋಬರ್ 29 ಬತ್ತಂಡ ಆರು ಮೋಸ್ಟ್ಲಿ 3-4 ಇಯರ್ಸ್ ಆಂಡ್ ಆರು ತೀರ್ದು ನಿಕ್ಕುಲು ಆರು ತೀರ್ನಾಗ ನಂಬುದಾರ ಪಂಡ ನಿಕ್ಲಿಗೆ ನಂಬರ್ ಆಂಡ ಬೊಕ್ಕ ನಿಗ್ಗುಲು ಆರ್ ತೀರ್ನಾಗ ನಿಗಲ ಎಕ್ಸ್ಪ್ರೆಷನ್ ಎಂಚ ಇತ್ತಂಡ ಅಂಚನೆ ನಿಗ್ಗಲಿಗೆ ಪುನೀತ್ ಅಂಚನೆ ಫೇವ್ರೇಟ್ ಉಳ್ಳೇರ ಅಂಚೆ ಅಪ್ಪು ಸರಿ ಇರಿಗೆ ನಿಕ್ಲಿಗೆ ಫೇವ್ರೇಟ್ ಇತ್ತಂಡ ಆನ ಓ ಫಿಲಮ್ ಫೇವ್ರೇಟ್ ಬಂದು ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಲ್ಪಲೆ ಎಂಕಂತೂ ಆರ್ನ ಮಿಲನ ಮೂವಿ ಮಸ್ತ್ ಇಷ್ಟ ಅಂಚನೆ ಆರ್ನ ಕಿನ್ನಡಿಪ್ಪನ ಮೂವಿ ಓ ಪಂಡ ಬೆಟ್ಟದ ಹೋಗಿ ಎಂಕ್ ಇಷ್ಟ ಮೂವಿ ಸೊ ಎಂಕ್ ಎನ್ನ ಫೀಲಿಂಗ್ಸ್ ನಿಗೊಂಡು ಶೇರ್ ಮಾಡ್ತೆ ಅಂಚನೆ ನಿಗುಲಾತೆ ಅಪ್ಪು ಸರ್ನ ಓ ಫಿಲ್ಮ್ ನಿಕ್ಲಿಗೆ ಫೇವ್ರೇಟ್ ಬಂದು ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಲ್ಪಲಿ ಓಕೆನಾ ಸೊ ಅಂಚದೊಂದೇ ನಮ್ಮ ಇತ್ತೆ ಬೈಲೂರು ಹೋಗಿಲ್ಲ ಏನಿಗೆ ಹೋಗಿಲ್ಲ ಗೊತ್ತಿಸಿ ಹೋಗಿಲ್ಲ ಕಡಿಸಿ ಬಂಡೆ ಇನ್ನು ಬ್ಲಾಗ್ ಮಾಡ್ತೀನಿ ಇನ್ನು ಬ್ಲಾಗ್ ಮಾಡ್ತೀನಿ ಮತ್ತೆ ಸೊ ಒಂದು ಕ್ಲಿಪ್ಪಿಂಗ್ ಸಿಕ್ಕ ಮೇರೆ ಬರ್ತೀರ ಕಿನ್ನಡಿಪ್ಪನಾಗ ಹೆಂಗೆ ನೆನಪು ಬರೋದು ಇಂಚಿ ಕಿನ್ನಡಿಪ್ಪನಾಗ ಇಲ್ಲಿ ಮತ್ತೆ ಗೆದುನಂದಿತ್ತ ಇನ್ನು ಪಾಡ್ಪುನ ಪರ ಅಂಚ ಉಂಡು ಅವಿಲ್ಲು ಪಿದ್ಮಿಗೆ ಡಬ್ಬಿ ಪಿದ್ಮಿ ಒಂದು ₹1 ₹2 ಕಲೆಕ್ಷನ್ ಮಾಡ್ತು ನಾ ಕಾಸು ಪೂರ ಪಾಡೋದಿತ್ತ ಅಂಚಿತ್ತ ಇಲ್ಲಿ ಒಕ್ಕಾಯ ಪಾತ್ರನಿಗೆ ಗೊತ್ತು ಚಿಂಕ್ ಎಂಕೋ ವಿಡಿಯೋ ಒಂದು ಪರ ಬೈಕ್ ಹುಡ್ಕೊಂಡು ಹುಡುಗಿ ಮೊಬೈಲ್ ತೆಗೆದುಕೊಂಡ ಆಯ್ತು ಗ್ರಾಮ ಬೆಂಡ ಹೋಗ್ತೀವಿ ಇನ್ನೇನ ಬಂದಿರ ಬೇಗ ಬರ್ತೀನಿ ಗಾಯ್ಸ್ ಇಲ್ಲ ಐನಾರಿಗೆ ಬೇಲೆ ಬಿಟ್ಟು ಇಲ್ಲ ಬಂದು ಬೇಕಂಡೆ ಬಿಟ್ಟಿಲ್ಲ ಎಡಮ ಅಟ್ಟೆ ಬರ್ಬೇಕಿಲ್ಲ ಈಡಿಗೆ ಇಲ್ಲಿ ಏನ ಟಾರ್ಚರ್ಗೆ ಫುಲ್ಲಾಡ ಬುಕ್ಕು ಚೀರ್ಗೆ ಇಲ್ಲಾಡು ಅಂಚ ಎಡಮ ಅಟ್ಟೆ ಬರ್ಬೇಕು ಬೇಗ ಹೋಗಿದ್ದೀರ ಬೇಕೆ ಒಂದು 5 ಅದ ಏನು ಟಾರ್ಚರ್ ಅದ ಟಾರ್ಚರ್ ಅದ ಅದಕ್ಕೆ ಇನ್ನಿತ್ತು ಲಾಗ್ ಏನು ಮಾಡ್ತಿದ್ದಲ್ಲಿ ನಿಜ ಹಿಂಗೆ ಗೊತ್ತಿಜ್ಜಿ ಜಸ್ಟ್ ಏನು ಪಾತೆರಡಲ್ಲ ನಿಂಗೆ ಇಷ್ಟ ಪುನಃ ಬಂದು ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಾಡ್ತಿಲ್ಲ ಸೊ ಅಂಚ ಬಂದು ಇನ್ನಿತ್ತು ಲಾಗ್ ನಾನು ಈತನಾಥ ಕ್ಲಿಪ್ಪಿಂಗ್ಸ್ ನಿಮಗೆ ಶೇರ್ ಮಾಡ್ತೆ ಇಷ್ಟ ಆದಿತ್ತಲ್ಲ ಲೈಕ್ ಕಮೆಂಟ್ ಆ್ಯಂಡ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಸೊ ಹಿಂಗಿತ ಎಡಿಟಿಂಗ್ ಮಾಡ್ಬೋಡ ಇದಕ್ಕೋಸ್ಕರ ನಾನು ವೀಡಿಯೋನ ಎಂಡ್ ಮಾಡ್ಕೊಂಡಲ್ಲ ಒಪ್ಪದಾದ ಪಂಡ ಇನ್ನು ಆಂಡಲ ಕಂಟೆಂಟ್ ಮಲ್ಪೊಡು ಬಂದಿತ್ತಂಡ ಮಿಗ್ಲಿಗೆ ನಡ ಚೇಂಜಸ್ ಬೋಡುಂದಂಡ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಾಡ್ಕೊಳ್ಳಿ ಸೊ ಈ ವ್ಲಾಗ್ ನಾನು ಇಡಿಗೆ ಏನು ಮಾಡ್ತಂದಲ್ಲ ಇಷ್ಟ ಆದಿದ್ದಲ್ಲ ಲೈಕ್ ಕಮೆಂಟ್ ಆ್ಯಂಡ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಪಣಂದು ಇಂಥ ಲಾಗ್ ಇಡಿಗೆ ಏನು ಮಾಡ್ತಂದು ನೆಕ್ಸ್ಟ್ ಲಾಗ್ ಇರ್ತಿಕ್ ಬೈ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್